Hi guys, welcome to my new mini log. ಎಂಕಲಿನಿ ಉಡುಪಿಗೆ ಶಾಪಿಂಗ್ ಪಂದು ಪೋದಿತ್ತ ಅಂಚೆ ಎಂಕಲ್ ಫಸ್ಟ್ ಮಂಗಳ ಜ್ಯುವೆಲರ್ಸ್ ದಂಚಿ ಬತ್ತ ಎನ್ನ ಆಂಟಿನ ಬಾಲೆಗ್ ಕಪ್ಪು ದೃಷ್ಟಿಮಣಿತ ಕಾಜಿಗೆ ತೊಂಡ್ರೆಗಿತ್ತಂಡು ಅಂಚಾದ್ ಅಲ್ಪ ಬೇಗ ಬೇಗ ಪರ್ಚೇಸ್ ಮಲ್ತ್ ಅಲ್ಪ ಅರ್ದು ಎಂಕಲ್ ಪಿದೈ ಬತ್ತ. ನೆಕ್ಸ್ಟ್ ಎಂಕಲ್ ಮಾನಸ ಫ್ಯಾನ್ಸಿ ಸ್ಟೋರುಗು ಬತ್ತ ಅಲ್ಪ ಎಂಕಲ್ಲಿಗ್ ಮೆಹಂದಿ ನೇಲ್ ಪಾಲಿಶ್ ಮತ್ತು ಪರ್ಚೇಸ್ ಇತ್ತಂಡು ಅಲ್ಪ ಪೂರ ಗೆತೊಂದಾಯಿ ಬಕ್ಕ ನೆಕ್ಸ್ಟ್ ಎಂಕಲ್ ಗೀತಾಂಜಲಿ ಸಿಲ್ಕ್ಸ್ಗೆ ಬತ್ತ. ಮುಲ್ಪ ಎಂಕಲ್ ಆಂಟಿನ ಬಾಲೆಗ್ ಬಕ್ಕ ಮಗಕ್ಕೆ ಡ್ರೆಸ್ ಪರ್ಚೇಸ್ ಪಂದು ಬತ್ತೀನಿ. ಅಂಚ ಎಂಕಲ್ ಡೈರೆಕ್ಟ್ ಕಿಡ್ಸ್ ಝೋನಿಗೆ ಪೋಯ ಅಲ್ಪ ಎಡ್ಡೆಡ್ಡೆ ಕಲೆಕ್ಷನ್ ತೋಜಾಯಿರು ಜೋಕುಲ್ನ ಮಸ್ತ್ ಡ್ರೆಸ್ ತೋಜಾಯಿರು. ಮಸ್ತ್ ಖುಷಿ ಆಂಡ್ ಜೋಕುಲ್ನ ಡ್ರೆಸ್ ತೋದು ಕನ್ಫ್ಯೂಸ್ ಲಾಂಡ್ ಓಗೆತೋ ನೋಡು ಪಂದು ಫೈನಲ್ ಆದಿ ಎಂಕಲ್ ಅಲೆಗೊಂಜಿ ಎಡ್ಡೆ ಫ್ರಾಕ್ ಸೆಲೆಕ್ಟ್ ಮಲ್ತ. ನೆಕ್ಸ್ಟ್ ಆಂಟಿನ ಮಗಕ್ಲ ಡ್ರೆಸ್ ಪರ್ಚೇಸ್ ಇತ್ತಂಡು ಸೊ ಅಂಚಾದ ಎಂಕಲ್ ಬಾಯ್ಸ್ ಸೆಕ್ಷನ್ಗೆ ಬತ್ತ. ಅಗಲ್ನ ಪಿಸ್ತಾ ಕಲರ್ ಕೋಡ್ ಇತ್ತಿನ ಅಂಚಾದ ಎಂಕಲ್ ಪಿಸ್ತಾ ಕಲರ್ ಆಯಾಗ್ಲ ಒಂಜಿ ಡ್ರೆಸ್ ಸೆಲೆಕ್ಟ್ ಮಲ್ತ. ಅಲ್ತಿಡ್ದು ಪೂರ ಡ್ರೆಸ್ ಪರ್ಚೇಸ್ ಆಯಿ ಬಕ್ಕ ಬಿಲ್ ದಡೆಗ್ ಪೋರೆಗ್ ರೆಡಿ ಆಯ. ಬಿಲ್ಲಿಂಗ್ ಸೆಕ್ಷನ್ ದಡೆಗ್ ಬರ್ನಾಗ ಎಂಕಲ್ನ ಡ್ರೆಸ್ ನನಲ ಬೈದಿತ್ತಚಿ ಅಂಚ ಚೂರು ವೈಟ್ ಮಲ್ಪರೆ ಪಂಡೇರು ಎಂಕಲ್ನ ಡ್ರೆಸ್ ಎಲ್ಲ ಬತ್ತಂಡು ಅಲ್ತಿಡ್ದು ಬಿಲ್ ಮಲ್ತದು ಎಂಕಲ್ ಗೀತಾಂಜಲಿ ಹಿಡ್ದು ಪಿದಾಡಿಯ. ನೆಕ್ಸ್ಟ್ ಎಂಕಲ್ ದೇವಿ ಬ್ಯಾಂಗಲ್ಸ್ ಫ್ಯಾನ್ಸಿ ಸ್ಟೋರಿಗೆ ಬತ್ತ ಆಂಟಿಗೆ ಬ್ಯಾಂಗಲ್ಸ್ ದಿವೆರೆಗಿತ್ತಿನ ಅಂಚಾದ ಇಡೆಗ್ ಬತ್ತ ಮುಲ್ಪಲ ಎಡ್ಡೆಡ್ಡೆ ಫ್ಯಾನ್ಸಿ ಐಟಮ್ಸ್ ಮತ್ತು ಇತ್ತಂಡು. ತೂಲೆ ಗಾಯ್ಸ್ ಎಂಕಲ್ನ ಪರ್ಚೇಸ್ ಪೂರ ಮುಗಿಂಡು ಎಂಕಲ್ ಇತ್ತ ಇಲ್ಲಗ್ ಪೋರೆಗ್ ಸಿಟಿ ಬಸ್ ಸ್ಟ್ಯಾಂಡ್ ಸೈಡ್ ಪೋಂದುಲ್ಲ. ಮುಲ್ಪ ಬತ್ತದು ಮುಲ್ಪದ ಒಂಜಿ ಅಂಗಡಿ ಆನ್ಲ ಆಂಟಿಲ ಜ್ಯೂಸ್ ಪಾರ್ದದು ಬಸ್ಸಿಗೆ ವೆಯ್ಟ್ ಮಲ್ತ ಇಲ್ಲಗ್ಲ ಬತ್ತ. ನನ್ನ ನೆಕ್ಸ್ಟ್ ಲಾಗ್ ಸಿಕ್ಕಗ ಗಾಯ್ಸ್ ಬಾಯ್ ಬಾಯ್.